ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಒಂಜಿ ಜವರಂಗಿ ಪಾಡ್ದೇನು ಜೋಮ್ಲೆಸ್ ಮುಂದೆ ನಾನು ಇನ್ಸ್ಟಾಗ್ರಾಮ್ ಪಂಡು ದಾಂಡು ಎನ್ನ ಕಣ್ಣೀಡ ಒಂಜಿ ಅಪರೂಪಯಾನು ಕನರ ಪನ್ಪಿನಿ ಅವೇ ಆಡ ಕನದೇರು ಕಲರ್ ಕಾಂಬಿನೇಷನ್ ಪೂರ ಎಡ್ಡೆ ಉಂಡು ಆಂಡ ಉಂದು ಉಂಡತಿ ಲಾಂಗ್ ಕಾರು ಉದ್ದ ಮುಟ್ಟ ಉದು ನಮ್ಮ ಇಲ್ಲಡ ಕಜ ಪೂರ ಎತ್ತುನಣ್ಣದಿ ಐಟೆ ಬುರ್ಬುರು ಒಂದು ಒಯ್ತೊಂದು ಪೋಲಿ ಆತ ಉದ್ದುಂಡು ಹಾಗೆ ನಾನು ಆಮೆಡಿ ಕಟ್ಟದೇನು ಒಂದು ಕೊಯ್ನ ವರ್ಷ ಕನ್ನದಿನ ಗೊತ್ತಾಂಡೆ ಅಂಚ ಒಂದು ಯಾನ್ ಅಪರೂಪ ಈ ನೈಟಿ ಪಾಡುನು ಜವರಂಗಿ ಯಾನ್ ಎಡ್ಡೆ ಉಂಡು ಫ್ರೀ ಉಂಡು ಅಂಚ. ಸೊ ಯಾನ್ ಇನಿ ದಾದ ಗೊತ್ತುಂಡೆ ಒಂಜಿ ನಿಕುಲು ಇನ್ನಿತ್ತ ವಿಡಿಯೋ ತೂರುಂಡ ಗೊತ್ತಾವು ದಾದ ಪೂರ 19 ಅಂಚ ಆಟಿದ ಸ್ಪೆಷಲ್ ಮಂತದ್ದು ಇಲ್ಲೇ ಆಟಿದ ಸ್ಪೆಷಲ್ ಪಂಡ ಆಟಿಗೆ ಪೂರ ದಾದ ಪೂರ ಮನ್ಪೇರು ನಮ್ಮ ಉಂಡೇಟ್ ಕುಡ್ಲಾಡು ತುಳುನಾಡು ಅವು ಪೂರ ಅಂಚ ಒಂಜಿ ಕಣ್ಣಿಲೆ ಪತ್ತೊಂದು ಇದೆ ಗೊತ್ತಾಂಡೆ ಅಂಚ ಒಂಜಿ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಪೂರ ಅವು ರಡ್ಡಲ ಒಂಜೆಟೆ ಕನೆಕ್ಟ್ ಆದುಪ್ಪುನದೆ ಅಂಚ ನಮ್ಮ ಒಂಜಿ ಸ್ತ್ರೀ ಶಕ್ತಿ ಪೊಂಜಲ್ಲ ಗ್ಯಾಂಗ್ ಹೈಯೆಸ್ಟ್ ಉಂಡದೆ ನನ್ನ ಫ್ಯಾನ್ಸ್ ಅಂಚೆನ ಆಕಳ ಪಂಡ್ಯಾನ ಈ ಕಣಿಲೆ ಉಂಡತಿ ಕಣಿಲೆ ನೀರು ಪಾಡ್ದಿ ಓಡನ್ನು ಪನ್ಪುನಕ್ಕೆ ನಮ್ಮ ದೊಡ್ಡ ಒಪ್ಪುನಗು ಗೊತ್ತಾಂಡೆ ಹೋಯ್ನ ವರ್ಷ ಮಲ್ದೆ ಇಂಕ ನೆನಪಿಜ್ಜಿ ಅಂಚ ಒಂದಿನ ಏತು ದಿನ ನೀರು ಪಾಡ್ದಿ ಓಡೋದು ಮಸ್ತ್ ಜನ ಲೇಡೀಸ್ ನಕಲು ಫೇಸ್ಬುಕ್ ಅವಡು ಅತನಾಡ ಇನ್ಸ್ಟಾಗ್ರಾಮ್ ಅವಡು ಮಸ್ತ್ ಜನ ಇಂಕ ಕಮೆಂಟ್ಸ್ ಪಾಡ್ದಿತ್ತೀರ ಅವೇನು ಮೂಜಿ ದಿನ ದೀ ಓಡ್ಪಣದು ದಿನ ದಿನ ದೆಕ್ಕದು ನೀರು ದೆಕ್ಕದು ದೀ ಓಡೋದು ಪಂಡಿರು ಎನ್ನ ಜೋಕ್ಲೆಗೆ ಸ್ಪೆಷಲ್ ಇಷ್ಟ ಇಜ್ಜಿ ಆಯ್ ಮಲ್ಲಯ್ಯ ಬಂದು ನಾವು ತೇರಂಟೆ ವಾಸನೆ ಹಾಕೊಂಡು ಉಸಂಟೆ ವಾಸನೆ ಹಾಕೊಂಡು ಪಂಡದು ಎಂಕ್ಲೆಗೆ ಇಷ್ಟ ಗೊತ್ತಾಣೆ ದುಂಬುದಕ್ಲೆ ಪುರ ಉಂಡತೆ ಎಂಚಿನ ಪುರ ತೆನಸು ಉಂಡದು ಒಂದು ಮರಿಯಲ್ಲದು ತೆನಸು ಹಾಟಿಡು ಬರ್ಪನಂಚಿನ ತೆನಸು ಎಂಕ್ಲೆ ಪುರ ಇಷ್ಟ ಇತ್ತದ ಜನರೇಷನ್ ಜೋಕ್ಲೆಗೆ ಓಲ ಬೊಡ್ಚಿ ಗೊತ್ತಾನೆ ಕಣಿಲೆ ಬಂಡದತ್ತು ಆ ಇತ್ತದ ಜೋಕ್ಲೆಗೆ ಪತ್ರಡೆಲ್ಲ ಇಷ್ಟ ಇಜ್ಜಿ ಎಂಚಿನೆಲ್ಲ ಇಷ್ಟ ಇಜ್ಜಿ ಅಣ್ಣ ಈ ಮಂಜಲ್ದಿರತ್ತೆ ಗಟ್ಟಿಯಲ್ಲಿ ಹೋಗಿ ನೋಡಿರ ರಡ್ಡು ಜೋಕಲ್ಲ ಅಂಚ ಅಂಚ ಯಾನ್ ಕಣಿಲೆ ಕೊಡೆ ಪತ್ತೊಂದು ಬತ್ತೆ ಅಂಚೆನೆ ಒಂಜಿ ತುಲೆ ಒಂದು ತಿಮರೆ ನಮ್ಮ ಪುರ ಎನ್ನ ಇಲ್ಲಡ್ ಪುರ ಉಂಡತಿ ಅಪ್ಪೆಲ್ಲಡ್ ಪುರ ಉಂಡತಿ ಯಾನ್ ಜಾಲಡೆ ನಡೋದಿತ್ತೆ ಬೊಡಾನತ್ತ ತಿಮರದ ದಯ್ಯ ಒಂದಿತ್ತು ಗೊತ್ತಾಂಡಿ ಒಂದಿನ ನಾನು ಕ್ರಯಕ್ಕೂ ಕೊಡ್ದು ಕನಂಪುನಾಡಿ ಮುಟ್ಟ ಆಗ್ತದಿತ್ತೆ ಪಂಡ ಫ್ಲಾಟ್ ಪುರ ಪುನಗ ಐತೆ ಒಂಚೂರು ಒಂದಿನ ಚಟ್ಟಿ ಇಡಬಾರ್ದು ನಡೋಡು ಅಂತೆ ಬೇರುಂಡು ಉಂದುಂಡತಿ ನಮ್ಗೆ ನೀರು ದೋಸೆಗೆ ಚಟ್ನಿ ಗಡ್ಡೆ ಹಾಕೊಂಡು ಅಂಚೆ ನಿಂಗೆ ಬೆಚ್ಚ ಬೆಚ್ಚ ಗಂಜಿ ಗಡ್ಡೆ ಹಾಕೊಂಡು ದುಂಬು ಪೂರ ದಾಲ ಒಪ್ಪಂದಿನ ಹಾಕೊಂಡತಿ ನಮ್ಮ ಪ್ರಾಕೃತಿಕವಾದ ತಿಕ್ಕುನಂಚಿನ ನೈಸರ್ಗಿಕ ಪನ್ಪಿರತ್ತೆ ನೈಸರ್ಗಿಕಡೆ ಏತೋ ಒಂಜಿ ಆವನಿತ್ತನು ಐಟೇ ಪೂರ ದಿನದೆತ್ತೋ ನಿತ್ತಿರು ಒಂಜಿ ಟೈಮ್ಡು ಇತ್ತೆ ಪೂರ ಬತ್ತದು ಉಂಡತಿ ಕೆಮಿಕಲ್ ಪೂರ ಬತ್ತೆ ಇತ್ತೆ ಕೆಮಿಕಲ್ ಜಾಸ್ತಿ ಬರ್ಪಿನ ಕೆಮಿಕಲ್ ಪಾಡ್ದು ತರಕಾರಿ ಬರ್ಪಿನಿ ಅಂಚ ಒಂದು ಈ ತಿಮರೆ ಉಂಡತೆ ಜೋಕ್ಲೆಗ್ ಉಂಡತೆ ಮೆಮೊರಿ ಪವರ್ಗಳು ಮಸ್ತ್ ಉಂಟೆ ಅಂಚೆನೆ ನೆತ್ತ ಬೂರುಲ ಕೊರ್ಲು ದೆಕ್ಕುದು ಉಂಡತೆ ಒಂದೇ ತಲ ಗುದ್ದುದು ನೆತ್ತ ನೀರ್ಲ ಜೋಕ್ಲೆಗ್ ಕೊರ್ನುಂಡತೆ ನೆನಪು ಶಕ್ತಿ ಎಡ್ಡೆ ಬರ್ಪುನು ಅಂಚೆನೆ ಎಂಕಲ ಒಂದೇನು ಗುದ್ದುದು ಪರಡು ಬಾರ ಎಂತೆಲ್ಲ ನೆನಪು ಗುರುಸ್ಸಾಗಿದೆ ಅಂಚ. ಸೊ ನೆತ್ತೊಂಜಿ ಚಟ್ನಿ ಮನ್ಪುಗ ಪಂಡದು ನೀರು ದೋಸೆ ಚಟ್ನಿ ಲಾಪುಂಡು ಅಂಚೆನೆ ಮಧ್ಯಾಹ್ನದ ಒಂಜಿ ವನಸ್ಸಕ್ಕೆ ಲಾಪುಂಡು ಪಂಡದು ಅಂಚೆನೇನು ಒಂದು ಇತ್ತೆ ಕಟ್ ಮನ್ಪರೆ ರೆಡಿ ಆತೇನು ಇಂಚ ತೂನಗೊಂಡದೆ ಯಾನ ಹಾಳಾತ ನಿನ್ನೆ ಜೀಗುಜ್ಜದ ಪೋಡಿ ಮನ್ಪರೆ ನಿನ್ನಿನಿ ಐದಕ್ಕ ಬಕ್ಕ ತೂನಗ ಅವು ಕಣ್ಣಿಲೇನು ಮೂಜಿ ದಿನ ದೀವೋಡು ಪಂಡಿರತ್ತೆ ಈಗ ನಾನು ಕಣಿಲೆಲ್ಲ ಯಾನ ಮುಂಗೆ ವೈದಿನ ಒಂಜಿ ಕುಡುಕ್ ಕಂತಿತ್ತೇನು ಕೆಲದಕ್ಕೆ ಲೈಕ್ ಪದಿಂಗಿ ಮುಂಗೆ ವೈದಿನ ಪದಿಂಗಿ ಪಡಿರ ಅವು ಬೆಸ್ಟ್ ಕಾಂಬಿನೇಷನ್ ಸುಕ್ಕ ಟೈಪ್ ಗಸಿ ಗಸಿ ಟೈಪ್ ರೆಡ್ ಹಾಕೊಂಡು ಅಂಚೆ ಬಕ್ಕದಾದ ಮನ್ಕೊಂಡು ನಾನು ಹೆಂಗ ಇನಿ ಒಂದು ತರಕಾರಿ ಐತೆನು ಬಕ್ಕದಾದ ಮನ್ಕೊಂಡು ಪಣದು ಅಂಚೆ ಬಕ್ಕ ಐಕ್ ಒಂದು ಜೀಗುಜ್ಜೆ ಅಂತ ಕಂದಿದೆ ಈಗ ನಾನು ನೆತ್ತ ಪೋಡಿ ಮನ್ತದು ಫ್ರೈ ಮನ್ತದ ಐತ ಕಜಿಪು ಗಸಿ ತಿಂದು ಇತ್ತೆ ನಾನು ನೆತ್ತ ಒಂಜಿ ಸುಕ್ಕ ಮನ್ಕೊಂಡು ಉಲ್ಲೆ ಪುದಿಯನು ಕುಂಟು ವಾಶ್ ಪಾಡ್ದೇನು ಅಂಚಿನಂಜಿ ಭಾರಿ ಮಾತ್ರ ಇಲ್ಲ ಎಂಕ ಬಣ್ಣದತ್ತು ಮಾತಾ ಪೊಂಜುಲೆಗ್ಲ ಇಷ್ಟನೇ ಈವನ್ ಎನ್ನ ಜೋಕ್ಲೆಗ್ಲ ಇಷ್ಟ ಮಂಜಲ್ದಿರೆ ತುಲಿ ಮಂಜಲ್ದಿರೆ 19 ನೆತ್ತೊಂಜಿ ಇರತ್ತ ಒಂಜಿ ಗಟ್ಟಿ ಮಂತೊಂದುಲ್ಲೇನು ಯಾನ್ ನೆಟ್ ಇನ್ಸ್ಟಾಗ್ರಾಮ್ ಪಾಡ್ನಾಗ ಮಂಜಲ್ದಿರತ್ತೆ ಗಟ್ಟಿ ಮಂಜಲ್ದಿರೆ ಕೊಂಜಿ ಪೊಂಜಿ ಬಂದ್ಬಿಡಿ ಅವು ಮಂಜಲ್ದಿರೆ ಹಿಂಗೆ ಪಂದಂಗ ಮಂಜಲ್ದಿರೆ ಗಟ್ಟಿ ಬಂದು ಗೊತ್ತಂಡೆ ಒಂದು ಮಂಜಲ್ದಿರೆ ನೆಟ್ ಒಂಜಿ ಮಂಜಲ್ದಿರತ್ತೆ ಗಟ್ಟಿ ಮನ್ಪಿರತ್ತೆ ಬೆಲ್ಲ ತರ ಇಬ್ಬರು ಪಾಡ್ದು ಬಾರಿ ಶುಕ ತುಲ ಪೂರಣ ಒಂದು ಸ್ಪೆಷಲ್ ಏಪ ಮನ್ಪುಡು ಗೊತ್ತನೆ ಜಾಸ್ತಿ ನಮ್ಮ ತುಳುನಾಡು ನಾಗರ ಪಂಚಮಿ ಮನ್ಪುರು ಗೊತ್ತಾಂಡಿ ಅಂಚ ಒಂದು ಎಂಕಲು ನಾಗರ ಪಂಚಮಿ ಡುಂಬಿ ತಿನ್ನೋದಿಲ್ಲ ಅದೇ ಪಂಡ ಎಂಕ್ಲ ಏನು ಪಂಡೆದೆ ಎನ್ನ ಗಂಡನಿಗ್ಲ ಇಷ್ಟ ಸೀಪೆದೆ ತಿನ್ನಸು ಅಂಚೆನ ಎಂಕ್ಲ ಇಷ್ಟ ಅಂಚೆನ ಎನ್ನ ರಡ್ಡು ಜೋಕ್ಲೆಗ್ಲ ಒಂದೊಂಜಿ ತಿಂಪೇರು ಜೋಕ್ಲು ಗೊತ್ತಾಂಡಿ ಅಂಚ ಒಂದು ಒಂಜಿ 19 ಅಂಚಿನ ಎನ್ನ ಮಗುವಿನ ಮಕ್ಕಳ ಮಂತಿ ಸಾಧಾರಣ ಪನಗೆ ಎಂಕ್ಲೇನಾದ್ರು ಕೈತಲ್ಲಿ ಪೂರ ತೇವು ತಿಕ್ಕೊಂಡವೆ ಆಂಡಲ ಅಲ್ಪಲ್ಲ ಒಂಜಿ ಲತ್ತು ದಿಕ್ಕನಾಗ ಕುಸ್ತಿ ಅಣ್ಣ ತುಲಿ ಲತ್ತಿತ್ತು ತುಲಿ ಲತ್ತುಂಡು ಅಂಚ ಉಂಡೆ ತೊಂಜಿ ಉಂಡತೆ ಪತ್ರೊಡೆ ಮನ್ಪುಗ ಪಂಡದು ಒಂತೆ ಮನ್ಪುನು ತೇಪಂಡ ಜೋಕುಲು ತಿಂತಿದ್ದು ಎಂಕ್ಲಾರೆಗ್ಲ ಕಣ್ಣನಿಗ್ಲ ತಿನ್ಕಂದು ಬೊಕ್ಕ ನೆತ್ತೊಂಜಿ ಗಂಟು ಕಟ್ಟದೊಂಜಿ ಹೆಂಗೆ ಮಂತೀರು ಅಂಚೆ ಹೆಂಗೆ ಕಮೆಂಟ್ ಬರ್ತದಿತ್ತು ಇನ್ಸ್ಟಾಗ್ರಾಮ್ ಲೈಕ್ ತೇಟ್ಲ ಮಂತೀರು ಪಂಡದು ಅಂಚೆ ಗಂಟು ಕಟ್ಟದೊಂಜಿ ಮನ್ಪಿರುತ್ತೆ ಐತಲ್ಲ ಅಂಚ. ಸೊ ಎಂಟು ನಿಗಡ ರೂಪಾಯಿ ಸಮಾಧಾನ
ಎಲ್ಲಿಯ ಜೋಕುಲು ದಾಲೋನಿ ಅಪ್ಪೆ ಮನಗಳು ಕಂತು ನೊಂಜಿ ತುಪ್ಪೇರು ಅಮ್ಮ ಒಂದು ಕಂತು ಕೋರಿಯರು ಅಂಚೆ ಹಂಗೆ ನಿಖಿಲ ತೂಪ ಒಂದು ಸಮಾಧಾನ ಇಜ್ಜಿ ಅಂಚೆ ಒಂತೆ ಒಂದಿನೊಂಜಿ ಚಟ್ಟಿ ಇಡು ನಡ್ಪೆ ತೂಕ ಹಾಪುಣ ತೂಕ ಅಂಚೆ ಬಕ್ಕೊಂತೆ ಈ ನಿತ್ಯ ನಿಕ್ಕ ಬೆಚ್ಚ ಬೆಚ್ಚ ಗಂಜಿಗೆ ಒಂಜಿ ಎಡ್ಡೆ ಹಾಕೊಂಡು ಚಟ್ನಿ ಒಂಜಿ ಜೀಗುಜೆ ಕಟ್ ಮಾಡ್ತದೆ ಪಿದಾಡ್ದೆ ಅನ್ನು ಯಾನಿನ್ನೆ ಪಿದೈದ ಆಯ್ತು ಕವರ್ ತುಡು ಒಂದು ಹಾಳಾಕು ತೂನಗ ದಾಲೇಜಿ ಉಲಾಯ್ದು ಸರಿ ಉಂಡು ಒಂದು ಪುರೋಣದಿ ತೆಂಕುಲ ಊರುಡು ಮಸ್ತ್ ಬೊಡಾಯ್ನ ತಾವ ಇತ್ತು ನಿತ್ಯ ಪುರೋಣದಿ ಇಂಚಿನ ರೇಟ್ ಗೊತ್ತು ನೆನಕ್ಕೆ ಬಾ ಕಂಡ ಬಟ್ಟೆ ರೇಟ್ ಅಂಚೆ ನೆತ್ತನಿ ಸುಕ್ಕ ಮನ್ಪೋಯ ನಿಮ್ಗೆ ಕಣ್ಣಿಲ್ಲದ ಮೀನು ಎಲ್ಲ ಮೀನು ಕೆಲದ ಕೂಡ ರಡ್ಡು ದಿನ ಟೆದ್ದು ಮನ್ಪೊಲಿ ಪನ್ಪೇರು ಕಾಜಿ ಪನ್ಪೊಲಿ ಪನ್ಪೇರು ಇತ್ತೆ ಕೋಡ ರಾತ್ರಿ ಹಿಂಗೆ ನೀರು ಪಾರ್ದಿತ್ತೆ ಇತ್ತೆ ಕೂಡ ನೀ ರಡ್ಡನೆ ಮಗುಪ್ಪೋಯನ್ನು ಎಲ್ಲಗೂ ನನಗೆ ಸರಿ ಆಗ್ತದೆ ಅಂಚೆ ಕತೆ ನೀನು ಅಪ್ಪನಿ ಮೂರ್ದು ದೆಪ್ಪುವೆ ಬಕ್ಕ ಪಾತೆ ಬರೋಣ ತೆಂಕು ಎನ್ನ ದುಮ್ಮು ಒಂದು 7 ವರ್ಷ ದುಮ್ಮು ಇಂಚೆ ನೆಂಜಿ ಜೀಗುಜೆ ಮೂರ್ರೆ ತಿರ್ತ ನೆಲಟ್ಟು ಕುಂದೀನಿ ಜೋಕ್ಲೆಲ್ಲ ಎಲ್ಲಿ ಉಳ್ಳವೆ ಅಪ್ಪಾಗ ದಾದು ಗೊತ್ತಿಲ್ಲ ದಾದನ ಒಂದು ಪಾತೆ ದುಂಡತಿ ಕೈನೇ ಉಂಡತಿ ಅವಳು ಶಾರ್ಪ್ ಅದು ಶಾರ್ಪ್ ದುಂಬಿಟ್ಟು ನೆತ್ತ ಅರು ನೆಚ್ಚರಕ್ಕ ಇಂಚ ನಮ್ಮ ಪತ್ತದ ಇಂಚ ಮಂಪುರ ಅಡೇನೆ ಚರಕ್ಕದಾಗ್ತೀನಿ ಬಾ ದೇವರೇ ಐಕೆ ಅನಿತೆ ಕಟ್ ಮಂತದ ಆಗ್ಬೇಕ ಪಾತಿರು ಈ ಕಡೆ ಇದು ನಾವು ಬೇರೆ ಕುಲ್ದೆ ಇತ್ತೆ ಇಮೇನ್ ತುಲಿ ಮೂಲು ಮೇನ್ ಮೇಗ್ ತೆಕ್ಕರೆ ಬಾಡ ಕುಲ್ಕುಲೊಂದು ತಿಂತೆ ನಮೆ ತೆಕ್ಕರೆ ತಿಂತೆ ಆಯ್ತು ನಮ್ಮದಾದ ಮಂಗುವ ಅವೇ ಕೂಡ ಆಗಿಲ್ಲ ಲಕ್ಕ ಮಾಡುದಿಲ್ಲ ಪೆರೆದು ದೆತ್ತೆ ಪಾಪ ಇಲ್ಲಡಿತ್ತನೇ ಪಲ ಮೇರಡೆ ಅನ್ನ ಕಣ್ಣಣ್ಣ ಪೆರೆಪೆನು ಇದು ಯಾನೆ ಪೆರೆ ಅಂಚ ಒಂಚೂರು ತಿಮರದ ಚಟ್ನಿ ಮನ್ ಪೆರೆದು ದೀಯನು ಅಂಚ ಅಲ್ಲಿ ಕುಂಟುಲ ವಾಶ ಅಂಡು ಹೆಂಚಿನ ಮರ ಬಸ್ಸನೇ ಇಜ್ಜಿ ಇದೊಂದು ಗುಣಗುಣತಿ ಒಂದು ಮರಿಯಲ್ಲನ ತರೆಗಲ್ಲನ ಅಂದೆ ಗೊತ್ತಾಗ್ತದೆ ಅದಕ್ಕೆ ಅಂತಲೇ ಬಿತ್ತು ಶೂಡಿ ಬಾರ್ದು ಕುಡ್ದಾನೆ ಅದೇ ಒಂದು ನೆತ್ತ ಮಂಜಲ್ದಿರತ್ತೆ ಗಟ್ಟಿಗೆ ಅದೇ ಅರಿಪಾಡ್ದಿತ್ತೇನೆ ಬಯ್ಯ ಮಂಪು ಇಂಚ ಒಂದು ಸಾಮಾನು ಜತ್ತದಂಡಿ ತುಲೆ ಒಂದುಲ ಎಂಚಿನಪ್ಪ ಜೀಗುಜ್ಜೆಲ್ಲ ಕಟ್ ಮಾಡ್ದು ದಾಂಡು ನೆತ್ತೊಂದು ಸುಕ್ಕ ಮಂಪೆ ಅಂದು ಗೊತ್ತಾಂಡೆ ಸುಕ್ಕ ಬಾರಿ ಶೋಕ ಹಾಕೊಂಡು ಅಂಚೆ ಎಲ್ಲ ಪ್ಲಾನ್ ತಿಂದಾದ ಗೊತ್ತಿನಿ ಕಣಿಲೆ ಬಕ್ಕ ಒಂದು ಕುಡು ಮುಂಗೆ ವೇದಿನ ಕುಡು ಉಂಡದೆ ಐತೊಂದು ಕಸಿ ಮನ್ಕೊಂಡು ಬಕ್ಕ ಪಂಡಿರತ್ತೆ 2 ದಿನ 3 ದಿನ ಒಂದು ದೀವೋಡು ನೀರು ಪಕ್ಕದ ದೀವೋಡುಂಡು ಅಂಚೆ ಬಕ್ಕ ದೀಯನು ನಾನು ಆಲೆ ಕೊಡ ಐತಾರೆ ನಾನು ಐತಾರೆ ಈ ಸಲ ಒಡೆಗ್ಲ ಪೂಡು ಈಗ ನಾನು ಇಲ್ಲಡೆ ಕುಲ್ಲೋಡು ಬರ್ಸಪುರ ಪುನಗ ಕಾರ್ ಡ್ರೈವಿಂಗ್ ಎಲ್ಲ ಭಾರಿ ಡೇಂಜರ್ ಯಾಕಂಡ ಮರಪುರ ಬೂಡುಂದು ಕೂಡಕ್ಕೆ ಮುಂಚ ಈ ಸಲ ಒಂಜ ಇಲ್ಲಡೆ ಕಾಲೊಂದು ಎಡ್ಡೆ ಅಂದಿಡಿ ಕಜಿಪ್ಪಂತದ್ದು ಕುತ್ತ ಹುಲ್ಲು ನನ್ನ ನೆನಪನೆ ನನಗೆ ಕಾಮಿಡಿ ಇದ ವಿಡಿಯೋ ಮಾಡ್ದಿತ್ತೆ ಆ ವೈಟ್ ಇನ್ಸ್ಟಾಗ್ರಾಮ್ ಎಡ್ಡೆ ವೈರಲ್ ಆತು ನಾವು ಹೊರನದೆ ಹೆಂಗೆ ಸಡನ್ ಫ್ಲಾಶ್ ಆಪು ಅದಾಣದೊಂದು ಒರಿಜಿನಲ್ ಕಂಟೆಂಟ್ ಗೊತ್ತಾಂಡೆ ದೇಪನ್ನಾಗ ಅವು ಮಾಮೂಲಿ ನಮ್ಮ ಇಲ್ಲಡೆ ಉಂಡದೆ ನಮ್ಮ ಹೊರದ ಪಂಪದೆ ಇಲ್ಲದ ಬೇಲೆ ಮಂತು ಅಂತ ಸಾಕಾಂಡು ಓಲ ಹೋದು ಹಿಮಾಲಯ ಪರ್ವತ ಹೆಂಗೆ ಹೊರದ ಆಪಿನಿ ಇಲ್ಲದ ಮಾತ್ರ ಜಂಜಾಟಿ ಗುಡ್ತುಂಡತಿ ಹಿಮಾಲಯ ಪರ್ವತ ಹೋದು ಖೂತ್ತ ಕುಲ್ಲುಗರ ಹಾಕುದು ಬಕ್ಕೊರ ರಾಹುಲು ಯಾರು ಹಿಮಾಲಯ ಪರ್ವತ ಹೋದು ಖೂತ್ತ ಕೊಲ್ಯಡ ಇಲ್ಲದ ಬೇಲೆ ಅಮ್ಮೆ ಮನ್ಪಿನ ಬಂದು ಒಂದಿಟ್ಟು ಹೊರದ ನಮ್ಮ ಒರಿಜಿನಲ್ ಕಂಟೆಂಟ್ ಪೂರ ಆತು ವ್ಯೂಸ್ ಬರ್ಪು ಯಾರು ಪಾಡ್ಬೇನೆ ತೂಕ ಅಂಚ ವ್ಯೂಸ್ ಬರ್ತದೆ ರೆಡ್ಡೆ ಆಗಿದೆವು ಗೊತ್ತಾಂಡಿ ಐಟು ಪೋಪುಂಡು ನಮ್ಮ ಒರಿಜಿನಲ್ ಕಂಟೆಂಟ್ ಪೂರ ಕಾಮಿಡಿ ಪೂರ ಉಂಡದು ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಪೂರ ಎಡ್ಡೆ ಪೋಪುಂಡು ಬೊಕ್ಕ ಎಡ್ಡೆ ಜನಕ್ಕೂ ಪಾಪ ಸಪೋರ್ಟ್ಲ ಮಂಪು ಗೊತ್ತಾಂಡಿ ಸಾಮಾನ್ಯ ಸುಂದರಿ ರಕ್ಕೊಂಡಿ ಕಾಂಡ ಮಕ್ಕೊಂಡಿ ಇನ್ನೊಂದು ಚೌಲಿ ಅವಡು ಆತ್ನೆಟ ಒಂದೇ ನಂಗೆ ಪೇಸ್ಟ್ ಮಾಡ್ತದ ಗ್ರೈಂಡ್ ಮಾಡ್ತು ಬರ್ತಾ
ಒಂತೆ ಬೇಯ್ಯಾಡು ಬಕ್ಕಾರೆಪು ಫಿಕ್ಸ್ ಮಾಡ್ತು ಗಾರ್ನೆಟ ಒಂದೊಂಜಿ ತಿಮರನೊಂಜಿ ದೆಕ್ಕದು ಒಂದೆ ಒಂಜಿ ಚಟ್ನಿಗೆ ರೆಡಿ ಮಾಡ್ತು ಜೀಗುಜ್ಜೆ ಬೇಯೋನುಂಡು ಇತ್ತೆ ಒಂಜಿ ನೆತ್ತ ತಿಮರದ ಚಟ್ನಿ ಪ್ರಿಪರೇಷನ್ ಉಂಡೆ ನಾನು ಕೆಲವಕ್ಕಲು ಉದ್ದ ಮುಂಚಿ ಎಂಚಿನ ಉದ್ದ ಮುಂಚಿ ಕಾಯಿ ಮುಂಚಿ ಮಾಡುವರು ಯಾನು ಕಜಪುದ ಕೆಂಪು ಮುಂಚಿ ಪಾಡೋನುಲ್ಲೆ ಚಟ್ನಿಗೆ ಅಂಚೆನೆ ಒಂಚೂರು ಕಾರಾಯಿ ಬೆಳ್ಳುಳ್ಳಿ ಪುಳಿ ಪಾಡ್ದು ನೆತ್ತೊಂಜಿ ಚಟ್ನಿ ಬಾರಿ ಶೋಕ ಗುಂಗು ಪುರ ಅರ್ಪ ಕಟ್ಟು ತಿನ್ನೊಂದಿತ್ತೆ ನೀರು ದೋಸೆ ಪಂಕಿನ ತಿನ್ನದ ಚಟ್ನಿ ಬಾರಿ ಪಣ್ಣು ಬಾರಿ ಶೋಕ ಹಾಕೊಂಡು ಕೆಲವಕ್ಕೆ ಶುಂಠಿ ಕೂಡ ಮಾಡಬೇಕು ಅವು ಎಂಕ ಹಾಕೈತೆ ಫ್ಲೇವರ್ ಜಿಗುಜ್ಜೆ ಚೆನ್ನಾರೇ ಪೋಡೋದಿಲ್ಲ ಮತ್ತೆ ಗಸಿ ಗಸಿ ಟೈಪ್ ಜೀವನಿಲ್ಲ ದೇಗದ ಪನ್ನಗ ಉಪ್ಪತೆ ಉಪ್ಪತೆ ಆಯ್ತು ಮುಂದೆ ಕೆಲವರು ಎಟ್ಟಿ ಪಾಡುವೇರು ಎಟ್ಟಿದ ಪೊಡಿ ಪಾಡುವೇರು ಅಂಚೆ ಕೂಡ ಹಿಂಗೆ ಪಾಡು ನಿಕ್ಕು ದೇಗನ ಪನಗ ವಾಯತೆ ಫಸ್ಟ್ ಕ್ಲಾಸ್ ಹಾಕುನು ಮತ್ತು ಖಾರ ಹಾಕುನು ಎಂಗ್ಲಿಗೆ ಒಂದು ಉಪ್ಪು ಜಾಸ್ತಿ ಇಲ್ಲ ಅದು ಪೂರಿಲ್ಲ ಚಪ್ಪೆ ಇಷ್ಟ ಹಾಕಿ ಭಾಜನ ದೆಕ್ಕಿನ ಇಟ್ಟು ತಕ್ಕ ಹಾಕುನು ಹೆಂಗೆ ಅಪ್ಪ ದೇವರೇ ಈ ಪೂರ ಪೊಂಜಿ ಉಳ್ಳದೆ ಚಾ ಕೊದ್ದಿನಾಗ ಬಕ್ಕ ಪೇರು ಕೊದ್ದಿನಾಗ ಕೈತಲ್ಲಿ ಒಂತೊಂದು ದಯಬಲ್ಲಿಗೆ ಆ ಬುಸ್ಸನ್ನ ರಟ್ಟುನದೆ ರಟ್ಟಿ ಬಕ್ಕದ ಅವೇನು ಗೊರೆಸಿನ ಬೇಲೆನೆ ಮಲ್ಲ ಕೊಲವಿನ ಬೇಲೆ ಈಗ ಪೂರ ಎಲ್ಲ ಚಾ ಬಕ್ಕ ಬೇರು ಕೊದ್ದಿನ ಕೈತಲೆ ಬರೋದು ಈಜಿನ ಸೌತ್ ಸೈಡ್ ಪೂರ ಪತ್ತುನದೆ ಉತ್ತುನ ಆಯ್ತಾದ ಮಲ್ಲ ಕೊಲಮೆದ ಬೇಲೆ ಓಲೆ ಜಂದತ್ತ ಬಲ್ಲಿಗೆ ಪೊಂಜೋಲೆ ಗ್ರೇವಿ ಟೈಪ್ ದೀಯನು ಭಾಜನ ರಾಸಿ ಬೂದು ಇದಕ್ಕೆ ತಿಮರೇನ್ಯ ಹಣ್ಣು ತುಲೆ ಫಸ್ಟ್ ಕ್ಲಾಸ್ ಒಂತೆ ನೀರಣ್ಣು ಅವು ದೇಹಕ್ಕೆ ಬನ್ನ ಅವು ಇರೇಟು ನೀರು ಪುಣತೆ ತಿಮರದ ಇರೇಟು ಮತ್ತೆ ಮಲ್ಲೆಜಿ ಒಟ್ರಾಸಿ ನೀರಾಣಲು ಮಲ್ಲೆಜಿ ಗಟ್ಟಿ ಹಣ್ಣಲು ಮಲ್ಲೆಜಿ ಪೂಪಿನ ಬಂಜಿಗೆ ಮೇನು ಪೂರ ಪೊಂಜಲೆ ಗುಣ್ಣದೆ ಕಾಂಡೆದಾದ ಒಂದು ಚಾಕ ತಿಂದ್ರೆ ಮಧ್ಯಾಹ್ನದಾದ ಕಜಿಪು ರಾತ್ರಿಗದಾದ ಕಜಿಪು ಇದೇ ಟೆನ್ಷನ್ ಅದೇ ಪೂರ ಎಂಕ ಬಂದದ ಪೂರ ಪೊಂಜಲೆ ಗುಂಡೇ ಟೆನ್ಷನ್ ರಾತ್ರಿ ಜೆತ್ತನಲ್ಲ ಕಣ್ಣನೆಲ್ಲ ಪುರ್ಲು ಕಾರು ಕುತ್ತಾಗ ಜಿಪ್ಪು ಇರ್ರಿ ಹೊಡೆದಿಲ್ಲ ಎಲ್ಲ ಕಾಂಡೆದಾದ ಚಾಕ ತಿಂದ್ರೆ ಮಧ್ಯಾಹ್ನದಾದ ಕಜಿಪು ಇದೇ ಟೆನ್ಷನ್ ಅಂದತ್ತ ಬಂದಿದೆ ఒక పూర కొంచెలు కొంచెం రియಲಿ హ్యాట్సప్ మనకు పూర వర్కింగ్ వుమెన్ అట్ಲಿ పాప పిదా ఇట్లా పోయినాడు ఇల్లదొల్ల ఇట్లా పోయినాడు జోకున జవాಬ್ದಾರಿ ತೂಡು ಕಣ್ಣನ್ನ ನಾವು ಪೂರ ನಿಜವಾದ ఉన్నది ಆ ಪುಣ್ಣು ಪನ್ಪುಣ್ಣತಿ ಅದು ಸಹನಾಭೂತಿ ಕರುಣಾಮಯಿ ಅಂಚಿನ ಅಲ್ಲಿಗೆ ಎಕ್ಸ್ಟ್ರಾ ಪವರ್ ಕೊಡ್ತಿರ್ತೀವಿ ಅಂದತ್ತ ನಮಗೆ ಅದನ್ನು ಪೂರ ಹೌಸ್ ವೈಫ್ ನಕುಲ್ಲ ಇಲ್ಲಡು ಕುಲ್ದಿತ್ತು ನನ್ನ ಪಾಪ ಕೆಲದಕ್ಕೆ ಇಲ್ಲಿಲ್ಲೇ ಬಾಲೆಪ್ಪನ ಪಿದೇಕುದು ಬೆನ್ರಾಪಿಗೆ ಹೋಮ್ ಬೇಸ್ಡ್ ಆನಲ್ಲ ಅಟ್ಲೀಸ್ಟ್ ಮನ್ಪೇರು ಕುತ್ತ ಕುಲೋನು ಜರತೆ ಬೆನ್ಪೇರು ಅಟ್ಲೀಸ್ಟ್ ಪಾಪ ಕೆಲದಕ್ಕಲು ಟೈಲರಿಂಗ್ ಮನ್ಪೇರು ಕೆಲದಕ್ಕಲು ಎನ್ನ ಒಂಜಿ ದುಮ್ಮು ಪುರ ಮಸ್ತ್ ಮೋಟಿವೇಶನ್ ಕೊರೊಂದಿತ್ತೆ ಪೋಯಿನ ವರ್ಷ ಪುರ ಎನ್ನ ಆ ಒಂಜಿ ಮೋಟಿವೇಶನ್ ಇಲ್ಲಡು ಪೂರ ಬೆಂತಿಲ್ಲ ಪನ್ನೆಕ್
ಒಂಜಿ ಪೊಂಜಿ ಮಸ್ತ್ ತೋಟ ಉಂಡು ಐಟ್ ಮಲ್ಲಿಗೆದ ವ್ಯಾಪಾರ ಮಂತೊಂದುಲ್ಲೆರ್ ಬಕ್ಕೊರ್ತಿ ಆರು ಇಲ್ಲಡೆ ಕುಲೊಂದು ಟ್ಯೂಷನ್ ಕೊರೊಂದುಲ್ಲೆರ್ ಇಂಚೆ ಎತೋ ಜನ ಇನ್ಸ್ಪೈರ್ಡ್ ಆತಾರೆ ನಮಗೆ ಸ್ಪೀಚ್ ಇಡು ಗೊತ್ತಾಂಡೆ. ಸೊ ಯಾನು ಪ್ರತಿಯೊಂದು ವಿದ್ಯಾಭ್ಯಾಸ ಉಪ್ಪನ್ನು ಕೊಲ್ಲಡು ಖಾಲಿ ಕೊಲ್ಲರ ಬಲ್ಲಿ ಬಕ್ಕ ಕಣ್ಣನಿಗ್ಲ ಡಿಪೆಂಡ್ ಅದು ಬರಬಲ್ಲಿ ನಿಕ್ಲೆಗೆ ಒಂಜಿ ಕೈಟ್ ಒಂಜಿ ಪೈಸೆ ಆನ ಕೊಂಡತೆ ನಿಕ್ಲೆಗೆ ಅಟ್ಲೀಸ್ಟ್ ಒಂಜಿ ಕಣ್ಣನಿಗೆ ಡಿಪೆಂಡ್ ಅದು ಬರದೆ ಹೆಂಗೆ ಡ್ರೆಸ್ಗೆ ಕಾಸು ಕೊರ್ಲೆ ನೆಕ್ಕು ಕೊರ್ಲೆಂದು ಅಟ್ಲೀಸ್ಟ್ ನಿಕ್ಲು ಸೇವಿಂಗ್ಸ್ ಮಂತಿನ ಕಾಸು ನಿಕ್ಲೆಗೆ ಗೋಡಿ ತಿಲಕ ದೆತ್ತೊನೊಲ್ಲಿ ಬಂಗಾರದ ಪಾಪ ಕೆಲವಕ್ಕೆ ಇದೋ ಜನ ಕಾಸು ಎತ್ಕೊಂಡು ಕಾಸಿನ ಹನಿ ಹನಿ ಕೂಡಿದರೆ ಹಳ್ಳಗೆ ಗೊತ್ತಾಂಡಿ ಚೂರ ಕಾಸು ನೋಡತಿ ಒಟ್ಟು ಮಂಕುದುಂಡತಿ ನಿಕ್ಲೆ ಪಾಪ ಕೆಲದಕ್ಕೆ ಬಂಗಾರ ಪುರ ದೆಪ್ಪರೆ ಆಸೆ ಎತ್ಕೊಂಡು ಬಂಗಾರ ಪುರ ಮಂಕ್ಲೆ ಸ್ಕೀಮ್ಗೆ ಸೇರಲಿ ಇಂಚೆ ಪುರ ಮಂಕುಲಿ ಬಂಗಾರದ ಅಂಗಡಿ ಇಡು ಉಣೆಂಗಿ ಅಂಗಡಿ ಇಡು ಬಂಗಾರದ ಅಂಗಡಿ ಸ್ಕೀಮ್ ಪುರಕೊಂಡು ಕೆಲದಕ್ಕೆ ಹೊರಾನೆ ಕಾಸು ಕೊಡ್ದು ದೆತ್ತೊಂಡು ಹಾಕುಜಿ ಅಂಚೆ ಪುರ ಉಣೆಂಗಿ ಬಂಗಾರದ ಅಂಗಡಿ ಇಡು ಸ್ಕೀಮ್ ಹಾಕೊಂಡು ಅಂಚೆ ಪುರ ಮಂಕುಲಿ ಅಂಚೆನೆ ಬಂಗಾರ ಹಾಪಿನಿ ಚೂರು ಬಂಗಾರ ಹಾಪಿನಿ ಎಂಚೆ ಗೊತ್ತನೆ ಅಂಚೆನೆ ಹಾಪಿನಿ ಬೊಕ್ಕ ಯಾನ್ ಪಂಪಿನ ಉದಾಹರಣೆಗೆ 10 ರೂಪಾಯಿ ದುಡಿದು 10 ರೂಪಾಯಿ ಖರ್ಚು ಮಾಡ್ತೀನಿ ನಾನು ನನಗೆ ಸೇವಿಂಗ್ಸ್ ದಾದವನು ಸೇವಿಂಗ್ಸ್ ಝೀರೋ ತೆ. ಸೊ 10 ರೂಪಾಯಿ ಯಾನ್ ಉದಾಹರಣೆ ಬಂದ್ಬಿಟ್ಟು 10 ರೂಪಾಯಿ ಬೆನ್ನನ ಐಟು 7 ರೂಪಾಯಿ ನಿಕ್ಲು ಉಂಡತಿ ಖರ್ಚು ಮಾಡ್ತೀನಲ್ಲ 3 ರೂಪಾಯಿ ದಾತು ದೀವಡು ಉದಾಹರಣೆ ಬನ್ನಿ ಅನ್ ಗೊತ್ತಾಂಡೆ ಅಂಚೆನೆ ನಿಕ್ಲೆ ಏತು 15,000 ಐತೆ 20,000 ಉಂಡ ಸ್ಯಾಲ್ರಿ 20,000 ಇಟ್ಟು 10,000 ನಿಕಲು ಒಂಜಿ ಕಲ್ವ ಕಾಸು ನಾನೆಲ್ಲ ದೆತ್ತು ದೀಲಿ ಗೊತ್ತಾಂಡೆ ಒಂದೇ ಖರ್ಚು ಮಾಡ್ತೀವಿ. ಪ್ರತಿಯೊಂದು ಮನುಷ್ಯನಿಗೆ ಆಸೆ ಕೂಡ ಹಿಂಗೆ ಅವ್ರು ಅಡೆ ತಿರ್ಕೊಡಿ ಇಡೆ ತಿರ್ಕೊಡಿ ಪೂರ ಎಂಜಾಯ್ಮೆಂಟ್ ಎಲ್ಲ ಮಾಡ್ತೀವಿ ಬೊಚ್ಚಿನ ಮಾಡ್ತೀವಿ ಅಂತ ಅಲ್ಲ ಐದು ಒಟ್ಟಿಗೆ ಸೇವಿಂಗ್ಸ್ ಎಲ್ಲ ಮಾಡ್ತೀವಿ ಅವಾಗ ಅಟ್ಲೀಸ್ಟ್ ಒಂದು ಹೇಳಲ್ಲ ನಟ್ಟರ ತಿಕ್ಕು ಜೊತೆ ಅದು ನಾನು ಬಂತೀನಿ ಇದೆಲ್ಲ ಬರ್ತದೆ ಅನ್ನೋ ಕಜಿಪ್ಲಾಂಡು ಬಲ್ಲೆ ನಿಗ್ಲಿ ಕಜಿಪು ಎರ್ಮಂಜಿ ಫಸ್ಟ್ ಕ್ಲಾಸ್ ಒಂಜಿ ಚೀಗುಜ್ಜದ ಗಸಿ ಗೊತ್ತಾಂಡಿ ಅಡೇನಂಜಿ ಮೈಂಡ್ ಚೇಂಜ್ ಆಗ್ತದೆ ಅನ್ನು ಸುಕ್ಕದ ಬದಲು ಗಸಿದಿಯನ್ನು ಗ್ರೇವಿ ಟೈಪುಡು ಅಪ್ಪಗೊಂದು ಅಟ್ಲೀಸ್ಟ್ ಒಂಜಿ ಉಪ್ಪು ಉಣ್ಣು ಅನ್ಕೊಳತೆ ಬೆಚ್ಚ ಗಂಜಿ ಗಾಂಡ ಸುಕ್ಕ ಅಡ್ಡೆ ಹಾಕೊಂಡು ಗೊತ್ತಾಂಡೆ ಐಟೆ ತೆಲಿ ಉಪ್ಪುಣತೆ ಯಾನು ಉಪ್ಪು ದೀತೇನು ಅಂಚದು ಪಕ್ಕ ಹಿಂಗೆ ಕಡೆನೇ ಪ್ಲ್ಯಾನ್ ಮಾಡ್ತೇನು ಗ್ರೇವಿ ಟೈಪುಡು ದೀಕ ಬಣ್ಣದ ಅಂಚೆ ಒಂಜಿ ಫಸ್ಟ್ ಕ್ಲಾಸ್ ಒಂಜಿ ಜಿಗುಜ್ಜದ ಗಸಿ ರೆಡಿ ಆಂಡು ಉಪ್ಪು ಪೂರ ಪಾಡು ರೆಡಿ ಇದೆಯೇ ತುಳಿ ಉಪ್ಪು ಅಂಚೆಲಿ ಚಟ್ನಿ ಪಾಡ್ದು ಜೋರು ಬಡ ಮಾಡತ್ತ ಅಂಚೆನ ಇಷ್ಟದಲ್ಲಿ ನನಗೆ ಜಿಗುಜ್ಜದ എനിക്ക് ಇಷ್ಟ ಬೇರೆ ಎಲ್ಲ ನನಗೆ ವಾಯು ಅಂತೇನು ನಾನು ಫಸ್ಟ್ ಕ್ಲಾಸು ಈ ಮನಸ್ಸು ಬಲೆ ಪೋಯಿ ನಮ್ಮ ಪಿದೆ ಪೋಯಿ ನಮ್ಮ ಮಧ್ಯಾಹ್ನದ ಮನಸ್ಸು ರೆಡಿ ಆಂಡು ಮನಸ್ಸಿಗೆ ಕುಂದೆ ತಿಮರದ ಚಟ್ನಿ ಅಂಚೆನ ಜಿಗುಜ್ಜದ ಗಸಿ ಅಂಚೆನ ಮನಸ್ಸು ಬಲೆ ಫ್ರೆಂಡ್ಸ್ ರಡಟ್ ಊಕ ಬಡ ಹುಡು ಸೊಯ್ತಿ ಮಾರೆ ಬಾ ಬೇಗ ಬೇಗ ಉಣ್ಣುದು ಇಂಕ ಇಡಪಾಯರುಂಡು ಬೋನ್ ಗೊತ್ತನೆ ಯಾನ್ ಎಲ್ಲ ಏಜೆಂಟ್ ಅದೇ ಅಂಚೆ ಇನ್ನೊಂದು ಪಾಲಿಸಿ ಹೋಲ್ಡರ್ ಅರ್ನ ಮೆಚ್ಯೂರಿಟಿ ಆದ ಅರೆಗೆ ಅಮೌಂಟ್ ತಿಕ್ಕುದನು ಅರ್ನ 14 ವರ್ಷ ಹಾಕೊಂಡು ಗೊತ್ತಾನೆ ಒಂದು ಪಾಲಿಸಿದ ಟರ್ಮ್ ಅಂಚೆ ಮೆಚ್ಯೂರಿಟಿ ಆಂಡು ರೇಪಣ್ಣ ಎನ್ನ 14 ವರ್ಷ ಅದು ಒಂದು ಎಲ್ಲಂಜಿಗೆ 17 ವರ್ಷ ಅಂಚೆ ಅದು ಪುನಗ ಅರೆ ಮೆಚ್ಯೂರಿಟಿ ಅಮೌಂಟ್ ತಿಕ್ಕೊಂಡು ಗೊತ್ತಾಂಡೆ ಅಂಚೆ ಕುಡೋನಿ ಪಾಲಿಸಿ ಕೊರ್ಪೆ ಅಂತ ಬಂತೀರು ಅವು ಎನ್ನನೇ ಊರ್ದಾರು ಅಂಚ ಒಂಜಿ ಎಂಕುಲು ಒಂಜಿ ಖುಷಿ ಲೆತ್ತದ ಕೊರ್ನಗ ನಮಕ್ಲು ಒಂಜಿ ಖುಷಿ ಅದೇ ಅಂಚೆ ಯಾನೊಂಜಿ ಇದ್ದೆ ಎನ್ನ ಮಗ ಎನ್ನ ಗಾಡಿನ ಕುಂತೆ ಕಾಲೇಜಿಗೆ ಬನ್ನೆಟಿಗೆ ಹಾಪುಡು ಅಂಚೆ ಒಂಜಿ ರಪ್ಪ ಒನಸ ಆಯ್ಬೇಕ ನನ್ನ ಒಂಜಿ ರಪ್ಪ ಬಿದಾಡೋಡು LIC ಏಜೆಂಟ್ಲ ಹಿಂಗೆ ಒಂಜಿ ಮಸ್ತ್ ಪ್ರೌಡ್ ಫೀಲ್ ಮಾಡ್ತೇವೆ ಯಾನೊಂಜಿ LIC ಏಜೆಂಟ್ ಅಂತ ಬನ್ನಿಯಾರೆ ನಮ್ಮ ಏರಿಯಾಗ್ಲ ಡಿಪೆಂಡ್ ಆದ ಉಪ್ಪರೆಜ್ಜಿ ಎನ್ನ ಪಾರ್ಟ್ ಟೈಮ್ ಜಾಬ್ ಆಗುವೆ ಅಂಚದು ಪುನಗೊಂಡೈತಿ ಎನ್ನ ಒಂಜಿ ದುಂಬುದ ಒಂಜಿ ಪರ ಗಾಡಿ ಉಂಡು ಇತ್ತೆಲ್ಲ 14 ವರ್ಷ ಆಂಡು ಇತ್ತೆ ಅವು ಸ್ಕ್ರ್ಯಾಪ್ಗೆ ದೀತದು ಅಂಚ ಅವು ಅಂಚೆನೆ ಉಂಟು ಆಡ ಸೂತ ಎನ್ನ ಗಾಡಿ ನಮ್ಗೆ LICದ ಕಮಿಷನ್ ಉಂಡತೆ 10% ಕಟ್ ಮಂತ್ ಕೊಡ್ತೀನಿ ಅವು ವರ್ಷಗ ನನಗೆ ಇಂಕ್ಲಿಗೆ ತಿಕ್ಕುನು ಅಪ್ಪ ವರ್ಷಗ ತಿಕ್ಕನಾಗ ಮಲ್ಲ ಅಮೌಂಟ್ ಅದು ಬರ್ತೀನಿ ಗೊತ್ತಾಂಡೆ ಅಪ್ಪಗ ಆ ಕಾಸು ಕೆಲದಗಳು ದಾದಾನೊಳ ಪರ್ಚೇಸ್ ಕೆಲದಕ್ಕೆ ಉಂಟಾವೆ ಅಂಚೆ ಪುರ ಎಂಕ್ ಅಪ್ಪಗ ಮಲ್ಲ UKG ತಿನಿ ಇಲ್ಲಿ ಆಗ್ಲೇ 3 ವರ್ಷದ ಡಿಫ್ರೆನ್ಸ್ ಮಲ್ಲ ಆಗಲಿ ಎಲ್ಲಿ ಆಗಲ ಅಪ್ಪಗ ಎನ್ನ ಊರ್ದಕ್ಕಳು ಇತ್ತು ತೂ ಒಂದು ಇತ್ತು ನಾ ಬನ್ವೇರು ಗೊತ್ತಾನೆ ಅಕ್ಕಳು ತೂತಿರು ಗೊತ್ತಾನೆ ಅಂಚೆ ಇಲ್ಲಿಯೇ ಬಾಲೆ ಗೊತ್ತಾನೆ ಮಲ್ಲ ಏನು ಕೈಟ್ ಬರ್ತಂದು ಇಲ್ಲಿ ಏನು ಸೊಂಟೋಡು ಬರ್ತಂದು ನಡ್ತೊಂದು ಬಸ್ ಟೇಪೋದು ಪಾಲಿಸಿ ಕಲೆಕ್ಟ್ ಮಂತೋ ನಿತ್ಯಾನು ಗೊತ್ತಾಂಡಿ ಅಂಚ ಪೂರ ಕಡೆಗೆ ಪೋ ನಿತ್ಯಾನು ಬಸ್ ಟೇಪ್ ಹೋಗ್ತೀನಿ ಬಸ್ ಟೀ ಬರ್ತೀನಿ ಆ ಟೈಮಿಗೆ ಅಂತೆ ಬಂಗಾಲ ಎತ್ತಲು ಎಂಕು ಪಂಡದಾದು ಗೊತ್ತನೆ ಆ ಜೋಕ್ಲಿನ ಪಕ್ಕ ಕೂಡು ఆయన ಶಾಲೆ ಇಡ್ದಂಗೆ ತಂದು ಬರ್ತದ್ದು ಮಲ್ಲ UKG ಹೋಗಿತ್ತು ಇಲ್ಲಿ ನರ್ಸರಿ ಫ್ರೀ ನರ್ಸರಿ ಇತ್ತು ಗೊತ್ತಾಂಡೆ ಅಕ್ಲಿನ ಪತ್ತೊಂದು ಪಾಲಿಸಿ ಕಲೆಕ್ಟ್ ಮಾಡ್ತು ಬಸ್ ಒಂಜಿ ಕಡೆ ಒಂಜಿ ಕಡೆ ಉಂಟು ಗೊತ್ತಾನೆ ಒಂಜಿ ಪ್ಲೇಸ್ ಅನ್ನಗ ಒಂಜಿ ಕಡೆ ಉಂಟು ಪಾಲಿಸಿ ಹೊಡೆದ ಇಲ್ಲ ಪೋಡತ್ತೆ
ಅಂಚ ಆ ಬಂಗದ ಬತ್ತನಲ್ಲ ನಮ್ಗೆ ವರ್ಷಗಾನಗ ಬಂಪರ್ ಈತು ಬಂಡದು LICದ ಕಮಿಷನ್ದ ಬೋನಸ್ ಉಂಡತೆ ಅವು ಆ್ಯಡ್ ಅದು ತಿಕ್ಕೊಂಡಿತ್ತು ಅಂಚ ಅವನಿಗೆ ಬೋನಸ್ದ ಕಾಸಿಗೆ ಅವನಿಗೆ 2 ವೀಲರ್ ಫಸ್ಟ್ ಅವನಿಗೆ ಗೋಲ್ಡನ್ ಕಲರ್ಡು ಬೇಗೊದ್ದೆ ತೊಂದಿತ್ತೆ ಐಡ್ದಕ್ಕ ಯಾನು ಬರ್ಪಿನಷ್ಟು ಕೂರ್ಗಿಸ್ ಕಾಜಿ ಮಂತ್ಯಾನು ಬೋನಸ್ದ ಕಾಸು ಗೊತ್ತಾನೆ ಅಂಚ ಪ್ರತಿ ವರ್ಷ ನಾನು ಒಯ್ಕಲ ವೇಸ್ಟ್ ಮಂತದ ಜಾನು ಸೇವಿಂಗ್ಸ್ ಮಂತದೇನು ಅಂಚ ಮಸ್ತ್ ಪ್ರೌಡ್ ಫೀಲ್ ಮನ್ಪು ಯಾನು ಒಂದು LIC ಏಜೆಂಟ್ ಬಂಡದು ನಮಕ್ ಕುಲ್ಲು ಲಕ್ಕು ಪೋಲ ಅಂದ್ ಪನಿಯರ್ ಏರ್ಲ ಇಜ್ಜರು ನಮಕ್ ಫ್ರೀ ಟೈಮ್ ಮಕ್ಕು ನಂಚಿನ ಉಂಡು ನೀಟ IRD ಎಕ್ಸಾಮ್ ಉಪ್ಪು ಗೊತ್ತಾಂಡಿ IRD ಎಕ್ಸಾಮ್ ಪಾಸ್ ಆಂಡ ನಮಕೊಂಜಿ LIC ಏಜೆಂಟ್ ನಮಕೊಂಜಿ ಐ ಕಾರ್ಡ್ ಉಪ್ಪು ಗೊತ್ತಾಂಡಿ ನಮ್ಮ ಒಂಜಿ ಏಜೆನ್ಸಿದ ಅಂಚ ಬೊಕ್ಕ ಆ ರೀತಿಯಲ್ಲಿ ತುದುಕೊರಿರ್ದು ಅಂಚನೆ ಎರೆಗಾಣಲು ಒಂದು LIC ಬೋಡಿತುನಾನ ಚೈಲ್ಡ್ ಪ್ಲ್ಯಾನ್ ಉಂಡು ಅಂಚನೆ ಯೂಲಿ ಪ್ಲ್ಯಾನ್ ಉಂಡು ಬೊಕ್ಕ ಪೆನ್ಷನ್ ಪ್ಲ್ಯಾನ್ ಉಂಡು ಪ್ರಾಯತಿನಕ್ಲೆಗ್ ಪೂರ ಅಂಚ ಬೊಕ್ಕ ಒಂದು ಇಂಚಿನಪ್ಪ ಮನಿ ಬ್ಯಾಕ್ ಪ್ಲ್ಯಾನ್ ಉಂಡು 5 ವರ್ಷ ಪೂರ ತಿಕ್ಕುನ ಇಂಚ ಪೂರ ಸೊ ಎರೆಗಾಣಲ ಬೋಡಿತುನಾಂಡ ಎಂಕ್ ಮೆಸೇಜ್ ಪಾಡ್ಲೆ ಒಂದು ಗೌರ್ಮೆಂಟ್ದದೆ ಸೊ ನಿಕ್ಲೆಗ್ ಒವೇ ಒಂಜಿ ರೀತಿದ ಒಂದು ಕೋಡಿಯೋಡು ಪಣ್ಣದು ಇಜ್ಜಿ ಪ್ರತಿ 5 ವರ್ಷ ನಿಕ್ಲೆ ಮನಿ ಬ್ಯಾಕ್ ಬರ್ಕೊಂಡು ಅಂಚಿನ ಎಂಡೋಮೆಂಟ್ ಪ್ಲ್ಯಾನ್ ಉಂಡು ಎಂಡೋಮೆಂಟ್ ಪ್ಲ್ಯಾನ್ ಪಣ್ಣ ಲಾಸ್ಟ್ ತಿಕ್ಕುನಂಚಿನ 15 ವರ್ಷದ ಟರ್ಮ್ ಇತ್ತುನಾಂಡ 15 ವರ್ಷದ ತಿಕ್ಕುನಂಚಿನ ದುಂಬು ಪೂರ ಒಂಜಿ ತಪ್ಪು ಅಭಿಪ್ರಾಯ ಇತ್ತು ಸೈತಿ ಬಕ್ಕ ತಿಕ್ಕುನ ಪಣ್ಣದು ಅಂಚಪುರದ ಆಲಜ್ಜಿ ನೆಟ್ ಆಫ್ಟರ್ 3 years ಕಂಪ್ಲೀಟ್ ಆವಡು 3 years ಐದಕಲ್ ನಿಕ್ಲೆಗ್ ಲೋನ್ ಫೆಸಿಲಿಟಿಲ ಉಂಡು ಇಂಕ್ಲ LICಯೇ ಕೊರ್ಪುಂಡು ನಿಕ್ಲೆಗ್ ಏರೆಡ ಪೋದು ನಿಕ್ಲೆ ವಿಟ್ನೆಸ್ ತೋಡು ಪುಣ್ಣದ ದಾಲೆಜ್ಜಿ LICದ ಬಾಂಡ್ ನಿಕ್ಕುನದು ಅಲ್ಪ LICದ ಆಫೀಸ್ ಕೊನದು ಇಂಡಾಂಡ ನಿಕ್ಲೆಗ್ ಅವೇ ಒಂಜಿ LICದ ಬಾಂಡ್ ನಿಕ್ಲೆ ಲೋನ್ ತಿಕ್ಕುನು ಲೋನ್ ಫೆಸಿಲಿಟಿ ಉಂಡು ಓಕೆ ಅಂಚೆನೆ ಒಂಜಿ ನಿಕ್ಲೆಗ್ ಎಂಚಿನ ಕಾಂಡಲ ಒಂಜಿ ಗಾಡಿ ದೆಪ್ಪುನಗ ಕೆಲದಕ್ಲೆಗ್ ಅಡ್ರೆಸ್ ಪ್ರೂಫ್ ಪೂರ ದಾಲ ಇಜ್ಜಂದಿನ ಪಗೊಂಡತೆ LIC ಬಾಂಡ್ ಹೆಲ್ಪ್ ಆಪುನು ದಾಯಪಂಡ ಒಂದು ಗೌರ್ಮೆಂಟ್ ಸೆಕ್ಯೂರ್ಡತೆ LIC ಅಂಚದು ಸೊ ಏರೆಗ್ಲ ಬೋಡಿಪಿನಾಂಡ ಪಲ್ಲೆ ಅಂಚ ನಿತ್ಯ ಒಂಜಿ ವನಸಾದ ಎನ್ನ ಮಗೆ ಒಂಜಿ ಬತ್ತಿ ಬಕ್ಕ ಎನ್ನ ಒಂಜಿ ಗಾಡಿ ನಾಯನಿ ಕೊನಪೆದೆ ಐಟ್ ಪೋಯರುಂಡು ಐಡ್ದ ಕೈ ದಾಯಪಂಡ ಇತ್ತೆಂಗೆ ಪೋಯರ್ ಆಪುಜಿ ದಾಯಪಂಡ ಒಂಜಿನ ಮೀಟರ್ನ ಕೈಟ್ ಗಾಡಿ ಇಜ್ಜಿ ಆಯ್ಕೊಂತೇವೆ ಬೊಕ್ಕ ಬಬ್ಲೂಲ ಇರುತ್ತೆ ಬಬ್ಲೂನ್ ಪತ್ತೊಂದು ಕೊನೆಯರ ಆಪುಜಿ ಆಯ್ ಬತ್ತಿ ಬಕ್ಕ ಯಾನು ಎನ್ನ ಗಾಡಿನ ಪತ್ತೊಂದು ಪೋಡು ಫೀಲ್ಡ್ ಪೋಡು ಅಂಚ ನಾನು ಈ ನನ್ನ ರಪ್ಪ ಮನಸ್ಸು ಅಂತು ಅಂತೂ ವೀಡಿಯೋಲ ಐಡಿಯಾಗ ಎಣ್ಣಂತಂದಿಲ್ಲ ಸೊ ಏನು ಮಾತಾ ಇನ್ನು ಯೂಟ್ಯೂಬ್ ಚಾನಲ್ ಹೊಸತ ಅದು ಸಬ್ಸ್ಕ್ರೈಬ್ ಮಾಡಿದರು ಆಗಲಿ ಮಾತಾಡಿಲ್ಲ ಏನು ಉಡಲ್ದು ಇಂಜಿ ಸೋಲ್ ಮೇಲೂ ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡೆದು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.